ಇದಕ್ಕೆ ಮಸ್ತ್ ವರ್ಷ ಅಂಡಿ ಒಂಜಿ 20-30 ವರ್ಷ ಆದಿಪ್ಪು ಒಂದು ಎರ್ಮಾಲ್ ರೊಯ್ತೆ ಕಟ್ಟದಿತ್ತಿನ ಕಿದೆ ಆರು ಜಾಗ ಮಾರ್ದ ಪೋನಾಗ ಒಂದು ಕಿದೆ ಇತ್ತಂಡ ಅಂತ ಹೈಟ್ ಕಮ್ಮಿ ಇತ್ತಂಡ ಐವಕ್ಕೆ ಏನು ಹೈಟ್ ಮಲ್ತದ್ದು ಒಂದು ಎದುರ್ದ ಪೂರ ಎಷ್ಟು ಸೇರ್ಸೋದು ಮಾಡ್ತಿದ್ದೆ ಅಂಚ ಅದು ಕಿದಕ್ಕೆ ಕಿದೆತ್ತ ಲಕ್ಷಣ ಮಸ್ತ್ ಮೆಟ್ಲು ಮಲ್ದೇನೆ ಲಕ್ಷಣ ಅಂದು ಈಗಿದ ಡಿ ಎ ಕಟ್ಟರೆ ಈಗ ಏಳು ಇವ್ರು ಕಟ್ಟರೆ ಹಾಪುಂಡು ಎಡ್ಮ ಕಟ್ಟರೆ ಹಾಪುಂಡು ಮುಟ್ಟ ಕಟ್ಟಣ ಅಂಡ್ ಐಕ್ಲೈಕ್ಲು ಈ ಜೂನಿಯರ್ ಇರು ಅಂಡ್ ಎಡ್ಮ ಕಟ್ಟೋರಿ ಅಂಡ್ ಸೀನಿಯರ್ ಇರು ಐಕ್ಲೈಕ್ ಟಚ್ ಆಪ ಪಂಡ್ ಉದ್ದೇಶ ದೂರ ಕಟ್ಟುನು 17 ಮಂಡದಿ ಮೂಲ್ ಕಟ್ಟೊಂದಿತ್ತ ಬೊಕ್ಕ ತಿತ್ತಕ್ಕಿದೆ ಉಂಡೆಗಲ್ಲ ಅಲ್ಲಿ ಮಿತ್ತಡ ಅವಳು ಈ 10-16 ಇರಲು ಅಲ್ಲಿತ್ತ ಇತ್ತ ಪ್ರಸ್ತುತ 2024-25 ಸಾಲ ಡಿ ಎ ಇರಲಿತ್ತು ನೀರು ಎಡ್ಮ ರೆಡ್ ಪ್ರಾಯದ ಒಂದು ಪಾರ್ನ ಇರಲ್ಲ ಒಂದು ಇಮ್ಮೆ ರಾಜೆ ಬಂದು ಇಮ್ಮೆ ಪೋಯಿ ಪಂಡ ಮುರಂದ ಸೀಸನ್ ಉಂಟು 24-25 ಸೀಸನ್ ಉಂಟು ಬಲ್ಲೆಟ್ಲ ಮೆಡ್ಲ್ ಬಂದೆ ನಾಯದ ಮಲ್ಲೆಟ್ಲ ಮಲ್ದೆ ನಾಯದ ಮಲ್ಲೆಟ್ ಎನ್ನ ಫ್ರೆಂಡ್ನ ಪದರಡು ಮೆಡ್ಲ್ ಬಂದೇನೆ ಅಂದಳಿಕೆ ರಾಜೆ ಬಂಡೆ ಒಂದು ಅಂದ ಹೊಸ್ಮಾರ್ ಸುರೇಶ್ ರಘುನಾಥ್ ದೇವಡ್ಗೆರ್ನ ರಘುನಾಥ್ ಶೆಟ್ಟರ್ನ ಪದರಡು ಇಮ್ಮೆ ಮೆಡ್ಲ್ ಮಲ್ದೇವೆ ಹೊಸ್ಮಾರ್ ಸುರೇಶ್ ಪದರಡು ಇಮ್ಮೆ ಮೂಜಿ ಫಸ್ಟ್ ಒಂಜಿ ಸೆಕೆಂಡ್ ಮಲ್ದಿ ಈ ವರ್ಷ ಅಕಲೆಗ್ ಚಾಂಪಿಯನ್ಶಿಪ್ ದ ರೇಸ್ಡ್ ಇಮ್ಮನ ಕೊಡುಗೆಲ್ಲ ಉಂಟು ಮಸ್ತ್ ಒಂದು ಈ ಸಲ ನಾಯರ್ದ ವಿಭಾಗಡ್ಲ ಮೆಡ್ಲ್ ಮಲ್ದೆ ಈ ವರ್ಷ ಬಲ್ಲೆಡ್ಲ ಮಲ್ದೆ ನಾಯರ್ಡ್ಲ ಅಕ್ಲೆಗ್ ಮೂಜಿ ಫಸ್ಟ್ ಒಂಜಿ ಸೆಕೆಂಡ್ ಅಂಚದ ಮಲ್ತು ಕೊಡ್ತೇವೆ ಅಂಚಾದ ಮಲ್ಲ ಸ್ಪೀಡ್ ಪಾರ್ದೆ ಇಮ್ಮೆಲ್ಲ ಎರಡು ಕುಟ್ಟಿ ಮಸ್ತ್ ಏರುಂಡು ದಯಬಂದಾಂಡ ನಮ್ಮ ಎರಡು ಚಾಂಪಿಯನ್ ಕುಟ್ಟಿ ನಮ್ಮ ಕಿರೀಟಿ ಇತ್ತಿನ ದಸರಾ ಅವು ಮಲ್ಲ ಸ್ಪೀಡ್ ಪಾರ್ದು ಮಸ್ತ್ ಮೆಡ್ಲ್ ಮಲ್ತಿನ ದಸರಾ ಅವು ಬೇತೆಯರು ಇಂಚ ಕುಟ್ಟಿಗೊಂಬದೆಯರು ಬಂದಾಗ ಕುಟ್ಟಿ ಎದೀಕ ಅಂತ ಬಂದ್ಪುರು ಮಗಳು ಎಂಗಲ್ನ ಟೀಮ್ ದಾಗ ಬಟ್ ಅಕ್ಲೆಗೆಲ್ಲ ಆಸೆ ಕುಂಬದ ಮಿತ್ತು ಒಂಜಿ ಬೊಕ್ಕ ಸೀನಿಯರ್ ಆಯ್ನ ಎರ್ಲು ಮಲ್ಲ ಸ್ಪೀಡ್ ಪಾರ್ದು ಮಸ್ತ್ ಪುದರ್ ಕಂತಿನ ಎರು ಇಪ್ಪನಾಗ ಆ ಪುದರ್ದು ಇಂಡ ಒಲ್ಲ ಮೆಡ್ಲ್ ಮಲ್ಪಡದಾನೆ ಅಂದ ಒಂಜಿ ಮುಖಲ್ನ ಒಂಜಿ ಆಸೆ ಅಂಚಾದ ಕುಟ್ಟಿದೀಕ ಅವನ್ಪುಡು ಅಂಚಾದ ಅತ್ ಈ ಮನ ಕುಟ್ಟಿ ಬಿನ್ನೊಟ್ಟದ ಕನ್ನಗಲ್ಲ ಮನ ಪುದರ್ ಕುಟ್ಟಿಂದೇ ಇತ್ತಂಡು ಅವೇ ಅಂಡ್ ಅಂಚ ಮಲ್ಲ ಸ್ಪೀಡ್ ದೇರು ಒಂಜಿ ಮನ ಡ್ರಾಬ್ಯಾಕ್ ಮಂಡ ಇಂಬಿ ಗಂತು ಬೈಬೇಕ ಜೆಪ್ಪುನು ಮಂಡ ಲಕ್ಕುನ ಇಜಿ ಗಂಟೆಗಟ್ಟಲೆ ಕಂಬಳ ಲೇಟ್ ಆಪನ ಪೊರ್ತುಡು ಎಂಕ್ಲೆ ಕೆಲವು ಸತಿ ಭಾರಿ ಒಂಜಿ ಟೆನ್ಷನ್ ಆಪನು ದಯಬಂದಾಂಡ ಇಮ್ಮೆ ಲಕ್ಕೋಡಂದಾಂಡ ಐತ ಮರ ಬರೋ ಗಿಚ್ಚವಳು ಗಿಚ್ಚ ಬದಿಲಿ ಕೆಲಸ ಬಂತುಂಡು ಅಂಚ ಈ ಸರ್ತಿ ಮಸ್ತ್ ಕಂಬಳ ಡಿಮೆ ಪಾರ್ದು ಎಂಕಲ್ಲೇಗ್ ಪಂಡ 5 ಓಯರ್ ಉಂಡು ಅವೇನು ಹಾಕದು ಏತೆ ವಾಯಿರೊಡ್ಲ ಸೋಪು ಅಂಚಿನ ಗುಣಲಕ್ಷಣ ನೆತ್ತ 50 ವರ್ಷ ಒಂದು ಬರ್ತದೆ ಅದು ನೆಕ್ಕಲ ಒಂಜಿ 3 ವರ್ಷ ಅಂಡ್ ಈ ವರ್ಷ ಇಮ್ಮೆ ಮೆಡ್ಲ್ ಮಸ್ತ್ ಒಂಜಿ ರೆಡ್ ಮೆಡ್ಲ್ ಮಲ್ದೆ ಪಂಡ ಫಸ್ಟ್ ಅವೇ ಆಯ್ನಿ ಕಾಟಿಲ ಮೋಡೆಲ್ ಆಯ್ನಿ ಒಂದು ಸೆಕೆಂಡ್ ಆತಂಡ ಇವಾಗ ಮಸ್ತ್ ಕಂಬ್ಲಾಡ್ ಕೂಟದ ಎಡ್ಡೆ ಇರೋನು ಹಾಕದು ಒಂದು ಬೊಕ್ಕೊಂಜಿ ನೆಟ್ಟು ಎಂಕಲೆಗೆ ಬರೋದಿತ್ತು ಅಂಚಾದ ಎಂಕಲೆ ಬುಡುಕೊರ ಅದಕ್ಕೆ ಎಂಕಲು ಬುಡುಕೊರ್ನಾಗ ಒಂದು ಲತ್ತಿಯರು ಮಸ್ತ್ ಪ್ರಾಯದೇರು ತೂನ ಮಾತ್ರ ಮಲ್ಲ ತೋಜಿಂಡಲ್ಲ ಒಂದು ಬಜಿ ಲತ್ತಿಯರು ಅಂಚಾದ ನೆಕ್ ಫ್ಯೂಚರ್ ಎಲ್ಲ ಪಾರದ ಮೆಡ್ಲ್ ಮಲ್ಪೊಲೆ ಅಂಚಾದ ಎಂಕುಲು ಏನ ಮಲ್ತನಿತ್ತ ಬಂಡ ಮೋಡಾಗ ಏಜ್ ಅನ್ನ ದಸರಾ ಐಕೆ ಫಸ್ಟ್ ಮಲ್ತನಿತ್ತ ಉನೇನು ಮಿತ್ತ ರೌಂಡ್ ಚಿತ್ತ ರೌಂಡ್ ಇತ್ತನ ಒಂದು ಸೆಕೆಂಡ್ ರೌಂಡ್ ಇತ್ತಂಡ ಈ ನಂಡ ಬೇಗನೆ ಬುರುಂಡ ಸುರುಟೆ ಪಂಡ ನೆತ್ತೊಂಜಿ ಬ್ಯಾಡ್ ಲಕ್ಕಿ ಇಂಚ ಬಂಡ ಸುರುಗೆ ಬರುನು ಒಂಜಿ ಸಾಲ ಆದ್ರೆ 2ನೇ ಸಾಲಿಗೆ ಮೋಡದಾಗಲೇ ಬರು ನೆಕ್ಲಿಗೆ ಸ್ಪರ್ಧೆ ಮನ್ಪಂದನೆ ಸ್ಪರ್ಧೆ ಪರಿಸ್ಥಿತಿ ಅಂಚದು ಸೋತದ ಬೈದೆ ಒಂಜಿ ಸತ್ಯ ಸೋದೆ ಮುಖ ಪೂರ ಇಂಚನೆ ಎಂಕಲೆಡನೆ ಪಂಡ ಬುಡುಕೊರದು ಬೈದೆ ನಿಮಗೆ ಇತ್ತ ಉಪ್ಪಿನಂಗಡಿ ಇಮೇನೆ ಇತ್ತು ನಿಂಗೆ ಒಂದು ಚಾಂಪಿಯನ್ ಕೊಟ್ಟಿನೊಟ್ಟು ವಾಯರ್ಲ ಬರ್ಪುಜ ಇಮ್ಮೆ ಬರ್ಪೆ ಕ್ಲೀನ್ ಬರ್ಪೆ ಅಂಚಾದ ಉಪ್ಪಿನಂಗಡಿ ಮೆಡ್ಲಾಂಡಿ ಈ ಮಗಲ ಪಂಡ ಕುಟ್ಟಿನೊಟ್ಟಿಗೆ ಇನ್ನ ಮಲ್ಲಿಗೆದೊಟ್ಟಿಗೂ ಬಾರದ ಬಲ್ಲಗಲ ಒಂಜಿ ಚಾನ್ಸ್ ಆಯ್ನಕ್ಕ ಕುಟ್ಟಿ ಇತ್ತಿನ ದಸರ ಇಂಕುಲು ಐಕ್ ಬುಡುಕೊರಿಯ ಚಾಂಪಿಯನ್ ಕೊಟ್ಟಿತ್ತು ಪ್ರಥಮ ಮಲ್ತ ಇಜಿಂದ ಇಮ್ಮನೊಟ್ಟಿಗೆ ಬೇತೆ ಉಯ್ಯರು ಇಪ್ಪುಂಡಲ್ಲ ಮೋಡದಾಗಲೇ ಫಸ್ಟ್ ಇಪ್ಪ ನೆಕ್ಲು ಸೆಕೆಂಡ್ ಅಪ್ಪ ದಯಬಂದಂಡ ಕುಟ್ಟಿ ಇತ್ತಿನ ದಸರ ಐಕೆ ಫಸ್ಟ್ ಮೆಡಲ್ ಮಲ್ಪಡು ಬಂದು ಉದ್ದೇಶ ಇಮೇಲೆ ಐತೊಟ್ಟು ಇತ್ತಿ ಹುಟ್ಟಿನ ಜೊತೆ ಆಯ್ತು ಐಕೆ ಇಮ್ಮ ಫಸ್ಟ್ ಅಂಡ್ ಇರುವಂತ ಸಪ್ಪುರ ಉಂಡತೆ ಅಂದೆ ಏರು ವಜಿ ಲತ್ತೇರು ಪೋಯ್ ಸರ್ತಿ ಮಲ್ಯಾದ ಬತ್ತಿನ ಏರು ಮಸ್ತ್ ಪ್ರಾಯ ಆಯ್ತು ನೆಕ್ ಒಂಜಿ ಮಲ್ಯಾದ ಒಂಜಿ ವರ್ಷ ಆಯ್ನ ಆತೆ ಪುದರ್ದದೆ ಪುದರ್ ಪಾಂಡು ಎಲ್ಲಿಯ ಪಾಂಡು ನೆತ್ತ ಆ್ಯಕ್ಚುಲಿ ಪುದರ್ ಬಾಬು ಬಂದು ಮೂಲೆಂಗರಡು ಸೀನಿಯರ್ ಪಾಂಡು ಇತ್ತನೇ ದಸರಾ ಇವಾಗ ಪಾಂಡು ಪುದರ್ ಪಂಡ ಪಾಂಡುನ ಉತ್ತರಾಧಿಕಾರಿ ಅದು ಇಮ್ಮೆ ಬಾರಡು ಬಂದು ಉದ್ದೇಶ ಪಾಂಡು ಪುದರ್ ಎಂಗಳ ಜವಣ ಇದ್ದೀರಿ ಪೋಯ್ ಸರ್ತಿ ಮೆಡ್ಲ್ ಮಲ್ದು ಒಂಜಿ 2-3 ಮೆಡ್ಲ್ ಮಲ್ದೆ ಸೆಕೆಂಡ್ ಬೊಕ್ಕ ಮಲ್ಲ ಸ್ಪೀಡ್ ಬಾರದೆ ಏನು ಪಂಡಿದೆ ಅವು ಏರು ಎಡ್ಡೆ ಪುದರ್ದಾರನ ಏರನ್ನು ಹಾಕಿನ ಜೊತೆ ಇಂಬೆ ಐತ ಜೊತೆ ಎಲ್ಲೆ ಕೊಟ್ಟಿನ ಜೊತೆ ಇಂಬೆ ಮುಖೇಶೇ ಬಂದು ಯಾನು ಹೊಸ್ಮಾರ್ದ ಇರುತ್ತಾಗಲಿ ಚಾಂಪಿಯನ್ಶಿಪ್ ಅನಾಗ ಎಂಚ ಇನ್ನು ರಾಜಿ ಹಾಕ್ಲಿಕ್ಕೆ ಹೆಲ್ಪ್ ಮಲ್ದೇನಾ
ಅಂಚೆ ನಿಂಬಿ ಮಸ್ತ್ ಆಜಿ ಕಂಪ್ಲೇಂಟ್ ಆಗಲಿ ಮೆಡ್ಲ್ ಮಲ್ತು ಕೊಡ್ತೆ ಅಕಲ್ನ ಬಾರ್ಗಿ ಎರುಕು ಇಮ್ಮನ್ ಜೊತೆ ಮಲ್ತಿ ಬೊಕ್ಕ ಹೊಸ್ಮಾರ್ಗ್ ಮಸ್ತ್ ಪಾಯಿಂಟ್ ಅಂಡ್ ಮಸ್ತ್ ಮೆಡ್ಲ್ ಮಲ್ತುಂಡು ಇವಾಗ ತುಳಿ ತಾಡ್ರೆ ಮನಸ್ಸುಂಡು ಅಂಡ್ ಧೈರ್ಯಜಿ ಇಮೇಲೆ ಲತ್ತಿಯರು ಮಸ್ತ್ ಲತ್ತಿಯರು ಅಂಡ್ ಒಂಜಿ ಮನ ಅವಗುಣ ಬಂಡ ಲಕ್ನ ಮೆಲ್ಲ ಬೊಕ್ಕ ಮಧ್ಯಾಹ್ನ ಮಸ್ತ್ ಬಾರುಂಡು ಫಿನಿಶಿಂಗ್ ಚೂರ್ ಮೆಲ್ಲ ಆ ಮಧ್ಯಾಹ್ನ ಪಾರ್ನೆ ದಸರಾ ಬಾರ್ಗಿ ಬಂಡ ಹೊಸ್ಮಾರ್ದಗಲ್ನ ಇರು ಬಂಡೆ ಶಿವಾಜಿ ಮಹಾರಾಜನ ಕುದರ್ದಿಯ ಬಂಡಿಲ್ಲ ಇರು ಆ ಐತ ಜೊತೆ ಒಂದು ಯಾನು ಕಂಬಳದ ಟೈಮುಡು ಅಕ್ಲಿಗೆ ಸುರುತೊಂಜಿ ಮೆಡ್ಲು ಮಲ್ತೇರು ಅಕಲ್ಲ ಬದ್ರಿ ನೋಟ್ಬಾರ್ದು ಬೊಕ್ಕ ಸುಮಾರು 2-3 ಕಂಬಳ ಅಕ್ಲೆ ಮೆಡ್ಲು ಆಯ್ಜಿ ಐಕ್ ರಘುನಾಥ್ ಶೆಟ್ಟಡ ಬಂಡೆ ಎನ್ನೈರು ಮುಖೇಶನ ಪಾಡ್ಲೆ ಐಟ್ ಮೆಡ್ಲು ಹಾಪುಂಡು ಬಂಡೆ ಅಂಚಾದ ಎಂಕಲ್ ಕುದಿಲೆ ಮಲ್ದಜ ಸೀದಾ ಹೋದ ಕಂಬಳಡೆ ಬಾಡ್ನಿ ಆಜಿ ಕಂಬಳಡು ಕಂಟಿನ್ಯೂಸ್ ಮೆಡ್ಲು ಮಲ್ತೀವಿ ನಾಯರ್ದ ಮಲ್ಲೆಟ್ ಅಂದ್ ಅಕಲ್ಲ ಬಾರಿಗಿಲ ಬಾರಿ ಪಾರುನೇರು ಎನ್ನಲ ಒಂದು ಲಾಯ್ಕ್ ಪಾರುಂಡು ಅಂದ್ ಮುಖೇಶ್ ಈ ಕೂಟರು ಇತ್ತೆ ಮುಖೇಶ್ ಎಂದು ಏತಿರ್ಲುಂಟು ಸಾಧಾರಣ ಇತ್ತೆ ಮುಖೇಶ್ ಬಂದು ರಡ್ಡು ಉಂಡು ಜೂನಿಯರ್ ಮಸ್ತುಲ್ಲ ದಯ ಗೊತ್ತುಂಡೆ ಕಾರಲ್ಲ ಮುಖೇಶ್ ಒಂಜಿ ಮಲ್ಲ ಪುದರ್ದೇರು ಐಬಕ ಈ ಮುಖೇಶ್ ಎಲ್ಲ ಮಸ್ತ್ ಮೆಡ್ಲ್ ಮಲ್ತೇನೆ ದಸರಾ ಮುಖೇಶ್ ಬಂದು ಪುದರ್ದಿ ನೈಟ್ರೋಜನ್ ವೈಬ್ರೇಷನ್ ಇಪ್ಪು ಇನ್ಲ ಕಡೆ ಒಂಡ ಮೆಡ್ಲ ಆಪುಡು ಬಂದ್ಬಿಟ್ಟು ಉದ್ದೇಶ ಜನಗಳು ದೀಪರಲ್ಲೇ ಅವು ಅಂಚಾದ ಮಸ್ತ್ ಇಲ್ಲಡು ಮುಖೇಶ್ ಉಂಡು ಮಸ್ತ್ ಇಲ್ಲಡು ಪಾಂಡು ಉಂಡು ಮಸ್ತ್ ಇಲ್ಲಡು ಕುಟ್ಟಿಂಡು ಕುಟ್ಟಿ ಒಂಜಿ ಕಾಮನ್ ನೇಮ್ ಅವು ದೀಪೇರೆ ಈ ಪಾಂಡು ಮುಖೇಶ್ ಪುರ ಅವು ಒಂಜಿ ಪುದರ್ ದೀತಿನ ಪುದರ್ ಅವು ಅಂಚ ಮುಖೇಶನ ಮಸ್ತ್ ಉಂಡು ಪುದರ್ ಕೂಟರ್ ಮಸ್ತ್ ಕಾಳನಗೊಳ್ಳೇರು ಅಂದ್ರೆ ಎಣ್ಣೆ ಕಿದೇಟ್ ಕಾಳೆ ದುಂಬು ಒಂಜಿ ಇತ್ತಂಡು ಅವಾಗ ಇತ್ತ ಈ ಸತಿ ಕಂತದ್ದು ಕಾಳೆ ಎತ್ತಲ ಪುದರ್ ರಾಜ ಎಂದಿತ್ತನಿಗೆ ರಾಜ 2-3 ಇತ್ತ ರಾಜ ಎಂದಿರ್ತಜಿ ಕಾಳೆ ಎಂದು ಪುದರ್ದಿಯ ಮುರನ್ ಇಂಚಪ್ಪ ಒಂಜಿ ತಿಂಗೋಲಾಂಡ್ ಕೊಳಕ್ಕೆ ಐನಕ್ಕಲ್ಲಿ ರೋಷನ್ ಶಂಕರ್ ಪೂಜಾರ 6ನೇ ಇಲ್ಲಾಡಿತ್ತಂಡು ಆರು ಬಲ್ದ ಮಲ್ಲ ಉಂತಾದ ಎಲ್ಲೇ ಕಟ್ಟುವ ಬಂಡಿರು ಆ ಟೈಮುಡು ಯಾನೊಂದಿನ ಆರ್ಡಕ್ಕೆ ಕೇಂದ್ರ 6 ಪಣ್ಣೆ ಅಮೌಂಟ್ ಕೊರ್ದು ಪತ್ತ ಒಂದು 10-15 ದಿನ ಅಂಡು ಅಂತದ್ದು ಪೊಸೆಯರು ಅಂಡ ಕಂಬ್ಳಗ ಪರೆಯರು 2 ವರ್ಷ ಅಂಡು ಮಲ್ಲೆ ಅದು ಬೆಂಗಳೂರು ಕಂಬ್ಳಾಡು ಸೆಮಿಟ್ ಎಂಕ್ಲೆ ಒಂದು ಬೂರ್ದಿತ್ತಂಡು ಅಂದ್ 3rd ಪ್ಲೇಸ್ ಬತ್ತಿದ್ದು ಒಂದೇರು ಏರ್ ಕೂಟಾಡು ಪಾರ ಒಂದಿತ್ತಂಡು ಬಟ್ ಅಕ್ಲಿನ ಬುಟ್ನಗಳು ಗಿಡ ನಕಲ್ನ ಒಂಜಿ ಹೊಂದಾಣಿಕೆ ಕಮ್ಮಿ ಆದ ಇರು ಅಲ್ಪ ಸೋತೊಂದಿತ್ತಂಡು ಇರು ಪಾರುಂಡು ಮತ್ತು ಗುಣಲಕ್ಷಣ ಬಾರಿ ಇಟ್ಟೆ ಗಂತುಡು ಬಾರಿ ಸೀದದೇರು ಅವೇನು ತೂದು ಎಂಕ ಆವು ಪನ್ಪಂಜಿ ಉದ್ದೇಶ ಎಂಕಲ್ನ ಇರಲಿಗೆ ರಾಜ ಗಿಜಿರ ಎಂಕಲ್ನ ಎಲ್ಲೆ ಹುಟ್ಟಿಗು ಎಂಕಲ್ನ ಪಾಂಡುಗುಲ ಚಾಂಪಿಯನ್ ಗುಟ್ಲ ಪ್ರಾಯ ದಸರಾ ರಡ್ಡಿ ಎರ್ಲಿನ ಬಲ್ಲು ಕೂಡ ರಡ್ಡಿ ಎರ್ಲು ಬೋಡೆ ಐಕಿ ಬೇಡಾದು ನೆನ್ ಕಂತದು ಈ ಸರ್ತಿ ಕುದಿಟ್ಟು ತೂಡು ಇಂಚ ಪಾರುಂಡು ಇಂಚಗಂತಂದು ಪಾರುಂಡು ಎಂಕಲ್ ಪೋಯಿನ ತೂವಿನ ಪ್ರಕಾರ ಪಾರುಂಡು ಅಂದಾಜಿಡು ಕೊಂಚ ಎಡ್ಡೆ ಫುಡ್ ಗಿಟ್ಟು ಪೂರ ಪಾರ್ದು ಎಡ್ಡೆ ಎಕ್ಸಸೈಸ್ ಪೂರ ಕೊಂಡ ಇತ್ತ ಬರ್ಪಿ ವರ್ಷ ವಾ ವಿಭಾಗಗೊಂದು ಬಲ್ದ ಮಲ್ಲ ವಿಭಾಗಡೆ ಬರ್ಪಣೊಂದು ಬೊಕ್ಕ ಪಕ್ಕನೆ ಒಂಚೂರು ಕಮ್ಮಿ ಬಾಂಡ ನಾ 2 ಪೂರ ಎಂಕ್ಲು 2 ಗಂಟೆ ಕೊರ್ದು ಅಕಲ್ನ ಬುದ್ಧ ಗಿಡಾವಲಿ ಅಂಚ ಒಂದು ಲಕ್ಕನ ಸ್ಪೀಡ್ ಎಡ್ಡೆ ಉಂಡು ಅಂಚ ಅದು ಆವು ಒಂಜಿಂದು ಎನ್ನ ಮಲ್ಲ ಕುಂಬದ ರಾಜಾಗ ಒಂದು ಆಂಡ ನೆಟ್ ಎಂಕ್ಲು ದೆತನ್ನಾಗ ಎಂಕ್ಲೆ ಸಾರ್ಥಕ ಉಂಡು ನೆತ್ತ ಪುದರ್ ಕಾಳೆ ನಂದಳಿಕೆದ ಕಾಳೆ ಅಂದ ಇತ್ತೆ ನಮ್ಮ ಚಾಂಪಿಯನ್ ಮೋಡೆ ಅವೊಂಜಿ ಕಿದೇಟ್ ಉಂತುನ ಒಂಜಿ ಶೈಲಿದ ಒಂಜಿ ವಿಶೇಷ ಚಿತ್ರಣ ಈ ಪಾಪದ ಅಂದ್ ಬಂಗಿಡು ಉಂತು ಈ ಮೀನು ಕೆಲವು ಸಲ ಬರ್ತದೆ ಮಿತ್ತಡು ಬರ್ತದೆ ದಂಡೆಡು ಅಂದ ಉಸುಲ್ದೆ ತೊನ್ಲೆಕ್ಕನೆ ವಂಚನೆ ಉಂತಲು ಅಂಚನೆ ಇತ ಈ ತೇರ್ಲೆಡು ಈ ನಮ್ನೆದ ಒಂಜಿ ಶೈಲಿ ನೆತ್ತ ಮಾತ್ರ ಅಂದ್ ಈ ಪಾಪ ದಪ್ಪರೆಲ್ಲ ಬಾರಿ ಮಸ್ತ್ ಜನ ಬಿಡ್ತಿ 2 ಜನ ಒಂಜಿ ದಪ್ಪನೇ ಒಂಜಿ ಎದುರು ಪೋಪುನೈ ಆತೆ ಮೋಡನ ಒಂಜಿ ವಿಶ್ರಾಂತಿ ಮಲ್ಪುನ ಅಂದ್ ಟೈಮ್ ವಿಧಾನ ಎಂಚ ಅಂದಿಕೆಂಡ ಕಿದೆಟ್ ಬೈಪಣಕ್ಕೆ ಮಂಡ್ಯದಿದ್ದು ಮೋನದಿದ್ದು ದೀಪನು ಇತ್ತ ಇರು ಪೂಜೆ ಅರ್ದಂಡ ಅವೇನು ಮತ್ತೊಂದು ಇದು ಎತ್ತು ಪೊರ್ತು ಮುಟ್ಟ ಪೂಜೆವಾರ ಅದು ಅಂಚನೆ ಪುಡು ಅವೇ ಬಂಗಿ ಚೂರ್ಲ ಬಂದಂದು ಬೊಕ್ಕ ಪ್ರಾಯ ಅಂಡ್ ಬಂದು ಗೊತ್ತಾ ಬಂದುಲಿ ಎಲ್ಲಿ ನೆತ್ತೊಂದು ಚೂರು ಚಡಿ ಬಿಡೋದುಂಡು ಕೊಂಬುದ್ಲಿ ನೆಕ್ಕಲ ಪ್ರಾಯ ಬರ್ತಂದ್ಲಿ ಕೊಂಬುಡ್ಲಿ ಈತ ಚಡಿ ಬಿಡೋ ಬರ್ತಂದ್ಲಿ ನನ್ನ ಸ್ಕಿನ್ನೇ ಒಟ್ಟು ಬರ್ಬಿಡು ಇಂಚನೆ ಸ್ಕಿನ್ ದುಮ್ಮು ಹೋಗ್ಬಿಡು ಪಾಂಡುನ ಕಂಪ್ಲೀಟ್ ಸ್ಕಿನ್ ತೊಜೋದುಂಡು ಇಂಚ ಇಡೀ ಮುಟ್ಟ ಅಜಿ ಪಾಪದೇರು ನೀರು ಪೂಜೋ ನಿತ್ತು ಇಂಚನೆ ಬಿಡು ಬೊಕ್ಕ ತಿನ್ನೋಡು ಬಂಜಾರೈಕ್ ಏನ ಪಾಂಡಾಲ್ ತಿನ್ನು ಏತು ತಪ್ಪು ಗಿಪ್ಪು ಏನೇ ಪಾಡ್ಲಿ ಪೂರ ತಿನ್ಪುನೆ
ನಂದಳಿಕೆ ಪಾಂಡು ಅಂದ ಭಟ್ರೆ ನಮ್ಮ ಕರಿನ ವರ್ಷದ ನಮ್ಮ ಕಂಬಳ ಪುಸ್ತಕದ ಮುಖಪುಟದ ಚಿತ್ರ ಒಂದು ಇತ್ತಿನ ಏರು ಅಂದ ಈ ಪಾಂಡು ಏತು ವರ್ಷ ಅಂಡ್ ಪಾಂಡು ಒಂಜಿ 24 ವರ್ಷ ಮುಟ್ಟಾಂಡ ಒಂಜಿ 203 ಜಾಸ್ತಿ ಮೆಡ್ಲ್ ಮಲ್ದಿನ ಏರು ಒಂದು ಆರಂಭದ ಇರ್ನೊಟ್ಟಿಗೆ ಎತ್ತಿನ ಇಜ್ಜಿ ಒಂದು ಸುರುಟು 10 ಮನ್ಮೋಹನ್ ಶೆಟ್ಟಿ ಎತ್ತಂಡ ಅಲ್ತರದ್ದು ಮಸ್ತ್ ವರ್ಷ ಮೂರ್ಬಿದ್ರೆ ಖರೀಜ ವಿಶ್ವನಾಥ್ ಶೆಟ್ಟಿ ಒಂದು 4 ವರ್ಷ ಚಾಂಪಿಯನ್ ಮಲ್ತು ಕೊನ್ನೆ ಒಂದು ಅಲ್ಲಿ ಅಡಿಗೆ ಎನ್ನ ಕುಟ್ಟಿನ ಕೊಡ್ತಿತ್ತೆ ಚಾಂಪಿಯನ್ ಕುಟ್ಟಿನ 2011 ಕೊನ್ನಾಗ 2 ವರ್ಷ ಕುಟ್ಟಿನೊಟ್ಟಿಗೆ ಒಂದು ಚಾಂಪಿಯನ್ ಕೂಡ ಬಂದಾಗ ಐವಕ್ಕ ಕುಟ್ಟಿನ ಏನು ವಾಪಸ್ ಕನ್ನಾಗ ಪಂಡ ಏನು ಕುಟ್ಟಿನ ಯಾರಿಗೆ ಮಾರದಿತ್ತಿನ ಅತ್ತೆ ಇಂಚನೆ ಕೊರ್ದಿತ್ತು ಅಪ್ಪನಾಗ 2 ವರ್ಷ ಚಾಂಪಿಯನ್ಶಿಪ್ ಅದು ಬಕ್ಕ ಯಾನ್ ಸೀನಿಯರ್ ಕಟ್ನಾಗ ಒಂದು ನಾನು 5 ತೊಟ್ಟು ಮಾತಾಡ್ತೀನಿ ಸ್ಟಾರ್ಟಿಂಗ್ 2015-14 ಫುಲ್ಲು ಚಾಂಪಿಯನ್ ಆಗಿ 15 ಮಾತ್ರ ಈಗ ಗಿಡಪ್ಪನಕಲ್ ಅಂದೆ ಒಂದು ಕಮ್ಮಿ ಬರ್ತಂಡು ಗಿಡಪ್ಪನಕಲ್ನ ವಿಷಯ 2003 203 ಮೆಡ್ಲ್ ಆತ ನಿಮಗೆ ಕರೆಕ್ಟ್ ಗಿಡನಕಲ್ ಕೊಡಿಂಜ 4 ವರ್ಷ ಪಾರ್ದ್ವೆ ಗಿಡನಕಲ್ ದಂದೆ ಬಲ್ಲು ಬುಡ್ದು ಅಂಚಾಪುರ ಅದು ಮೆಡ್ಲ್ ಕಮ್ಮಿ ಅಂಡಿ ಮಗ ಏನು ಪೋರ್ತು ದಾಯ ಪಾತಿರ್ನು ಬಂಡ ಇಮ್ಮನ ಕೊಂಬು ಉದ್ದ ಓರಿ ಎಡ್ಪೇನ ಅಂದದೆ ಬಂಡ ಎನ್ನ ಕೊಟ್ಟಿನ ಎದುರು ಯಾನ್ ಧೈರ್ಯ ಎಡ್ಬೋಪೆ ಬರೀ ಹೊರಗದ್ ಬತ್ತವನು ಪೋಕ್ರಿ ಆಂಡಲ್ಲ ಅಂಡ ಇಮ್ಮನ ತೆಂಗ್ ಧೈರ್ಯ ಅಜ್ಜಿ ಇಮ್ಮನ ಮೋಕೆ ಮಲ್ ಪೋಡ್ದ ಅಂಡ ನಮ್ಮ ದುಂಬುಲ ಜೋರಿ ಇಮ್ಮನ ಜವನಾದಿ ಹೇಳಲ್ಲ ಇಮ್ಮನ ಮೋಕೆ ಮಲ್ ಪೋಡ್ಡ ಮರ ನುಗ್ಗಾಪುರ ಕಟ್ಟದ ಬಕ್ಕ ಇಮ್ಮನ ಮಂಡ್ಯ ಜಸಂಡಲ್ ಮನಿ ಪೂಜಿ ಅಂಡ ಇಂಚ ಬಾರಿ ಡೇಂಜರ್ ಇತ್ತೆ ಒಂಜಿ ಗಲ್ಗೆದ್ರೆ ನಮ್ಮ ಮೂಜಿ ಜನ ದಕ್ಕದ ಎಂಗ್ಲೇನು ಏರೆ ಬಡಲ್ ದಾಡ್ವೆ ಆತ್ ತಾಕತ್ತುಂಡು ನಿಮಗೆ ಇಮ್ಮನಾತ್ ಚಾಂಪಿಯನ್ ಮಲ್ದಿನ ಏರು ಕೂಟಡೆ ಇಜ್ಜಿ 7 ವರ್ಷ ಬೇತೆ ಯಜಮಾನ್ರು ಬೇತೆ ಬಂಡ ಮೂಡುವಿದ್ರೆ ಸಂಜೆ ವಿಶ್ವನಾಥ್ ಶೆಟ್ರಿಗಲ ಎಂಕಲ ಜೂನಿಯರ್ 10 ಮನ್ಮಥ್ ಶೆಟ್ರಿಗಲ 3 ಜನಕ್ಕೆ ಮೇ ಚಾಂಪಿಯನ್ ಮಲ್ದು ಗೊತ್ತಿ ಇತ್ತೆ ಒಂಜಿ ಏರು ಪ್ರಾಯ ಆಂಡ ಐತ ಸ್ವರೂಪ ಎಂಚೊಪ್ಪುನು ಇತ್ತೆ ನಮ್ಮ ಕೂಲಿ ತೂನಗೆ ಎಂಚ ಅನ್ನಂದು ಒಂದು ಪ್ರಾಯನ್ ಬಂಡ ಕೂಲಿ ಎದುರು ಬತ್ತ ಆತಂಡೆ ಪಂದೊಂದುಂಡು ಕೂಲಿ ಐಬಕ ಇನ್ನ ಕೊಂಬುಡು ಇತ್ತು ಚಡಿ ಬರ್ತಂತಲಿ ಒಕ್ಕ ಆಯನ ಅಬಾಡ್ದುಲೆ ಅಗೆಲ ಬೂರ್ದು ಮೇನ ಬಡೆ ದುಂಬೆ ಎಂಚ ಅಂಡ್ ಅಬಾಡ್ ಇಮ್ಮನ ಎಂಚ ಪಂದಂಡ ಇನ್ನ ಬಾರಿ ಮಿತ್ತು ಬತ್ತಿತ್ತಂಡೆ ಮುರನಿ ಯಾನು ಶಿವಮೊಗ್ಗದ ಒಂಜಿ ಡಾಕ್ಟರ್ ಎಂಚನೆ ಡಿಸ್ಕಸ್ ಮಲ್ಪನಾಗ ಯಾನು ಬತ್ತು ಮಲ್ತು ರೂಪಾಯಿ ಬಂಡೆ ಬತ್ತದ ಇಮ್ಮನ ಅಡ್ಡಪಾರ್ದು ಇನ್ನ ಕಾರದ ಅಬಾಡ್ನ ಕ್ಲೀನ್ ಮಲ್ತದ ಒಂದು ಸರಿ ಮಲ್ತೇರು ಟ್ರಿಮ್ ಮಲ್ತೇರು ಕುಡೋರ ಬರ್ರೆ ಉಂಡು ಬಂತೇರು ಈ ವಾರ ಬತ್ತನ ಚೂರು ಸರಿಯಾವ ಒಂದು ಒಂದು ಸ್ಪರ್ಧೆದ ನಿವೃತ್ತಿ ಆದ 8 ವರ್ಷ ಒಂದು 3 ವರ್ಷ ಅಂಡ್ 5 ವರ್ಷನೇ ಒಂಜಿ ಮೆಡಲ್ ಮಲ್ತೀನಿ ಆಯ್ತು ಕಂಪ್ಲೀಟ್ ನಿವೃತ್ತಿ ಆದ 3 ವರ್ಷ ಅಂಡ್ ಮುಂದೇನೆ ಅಡ್ಡಪಲಾಯಿ ಕನ್ನಪಲಾಯಿ ಕಟ್ಟೋಡೊಂದು ಇತ್ತ ಆಡ ನನ್ನ ಒಂದು ದಯ ಬಂದಂಡ ಐತ ಕಾರ್ದ ಅಬಡ್ ಒಂಚೂರು ಬೇನ್ ಲಕ್ಕದಂಡು ಕಾರ್ದ ಗಂಟ್ಲ ಬೇನೆ ಉಂಡು ಐಕ್ ಒಂಚೂರು ಅಂಚಾದ ಎಂಕುಲ್ ನನ್ನ ಒಂದೇನು ಗಿಡ ರಾಪಿಂದು ಪ್ರಾಯ ಅಂಡದು ಗಿಡ ಒಂದು 8 ವರ್ಷ ಒಂದು 3 ವರ್ಷ ಅಂಡ್ ಅಂಚ ಬೊಕ್ಕೊಂಜಿನೆತ್ತ ಗುಣ ಬಂಡ ಇಂಚಿನ ಏರು ಭಾರಿ ಅಪರೂಪ ಒಂದು ಮತ್ತಡ್ ಗಿಡವರೆಲ್ಲ ಹಾಪುಂಡು ಬುಡ್ರೆಲ್ಲ ಹಾಪುಂಡು ಉಲಾಯ್ಡ್ ಬುಡ್ರೆಲ್ಲ ಹಾಪುಂಡು ಗಿಡವರೆಲ್ಲ ಹಾಪುಂಡು ಇಂಚಿತ್ತಿನ ಒಂಜಿ ಗುಣಲಕ್ಷಣ ಎತ್ತಿನ ಏರು ಭಾರಿ ಅಪರೂಪ ಇಜ್ಜಿಂದೆ ಬರಲಿ ತುಂಬಾ ರೇರ್ ಇತ್ತ ಏರು ಸಾಂಕು ನಕಲಿಗಿಲ್ಲ ಕೆಲವು ಎರುತ ಮಿತ್ತು ಮಸ್ತ್ ಮೋಕೆ ಅಂದ್ ಬರೀತಾರೆ ಮೇರೆ ಮೂಡುವೆಳ್ಳೆ ಹರೀಶೇರ್ ಬಂದೆ ಮೇರೆಗೆ ಪಾಂಡು ಬಂಡ ಅಂಡ್ ಪಾಂಡು ಕಂಬಳ ಪೋಪುಜಿ ಪಂಡದು ಸ್ಟಾರ್ಟಿಂಗ್ ಕೆಲವು ಕಂಬಳ ಮೇಲೆ ಬೈದಿನಿಜ್ಜಿ ನಾನು ಪಾಂಡು ಇಜ್ಜಾತ ಅದಾದ ಬರ್ತದೆ ಅನ್ಬಿಡು ಅಂಚಾದ ಮೇ ಕಲ ಕಂಬಳ ತಪ್ಪಡಾದ್ರೆ ಬಕ್ಕ ಜೋರು ಮಲ್ತದ ಲೆಪ್ಪನಿತ್ತೆ ಪಾಂಡು ಜಿಡ ಬೇತೆ ಎಲ್ಲಿ ಇಜ್ಜ ಮಾರ ಇನ್ನಿಗೆ ಬರ್ರೆ ಅಪ್ಪಜ್ಜ ಬಂದು ಪಾಂಡುನು ಉಂತಾಯಿನ ವರ್ಷಾಡು ಪ್ರಾಯಣ ಪಾರುಜಿ ಬಣ್ಣ ಏನು ಪಾಂಡು ಪಾರ್ದು ಎದುರು ಪಾರುಜಿ ಬಂದ್ಬಿಡಿ ದೇವಣ್ಣ ಹಿಂಬಾಗ ತೋಜುನು ಪಿರೈತನಲ್ಲ ಪಾಂಡು ಎದುರೇ ತೋಜುನು ಅಂದೆ ಪಾಂಡು ಬಂದ್ಬಿಡು ಅಂಚ